ಹಾಯ್ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾತಿರ್ಲ ಎಂಚೊಲ್ದಾರ ಸೌಖ್ಯತೆ ಯಾನಿನಿ ಡೈಲಿ ವ್ಲಾಗ್ಸ್ ಮಾಡ್ತದೆ ಕಾಂಡಿರ್ದೆ ಟೈಮ್ ಬರ್ತದೆ ಐನರ ಆಂಡ್ ಅಂದಿತ್ತೆ ಸೊ ಅಂಚ ಇದು ಸ್ಟಾರ್ಟ್ ಮಂದೆ ತೂಕ ಏನಿತ್ತೆ ಡೇ ಇಂಚ ಪುನ್ಪಂದು ಸೊ ಸುರುಕು ಕಾಂಡೆನಿತ್ತೆ ಫಸ್ಟ್ ಒಂಜಿ ಕಷಾಯ ಇದ್ದಿತ್ತೆ ಅವೇನು ಪಾರ್ದು ನನ್ನ ಬೇರೆ ಸ್ಟಾರ್ಟ್ ಮಾಡ್ಬಿಡು ಮುಲ್ಪ ಸೋಯಾಬೀನ್ಲ ನೀರಿಟ್ಟು ಪಾರ್ದಿದ್ದೆ ನಾವು ನೀರಿಟ್ಟು ಪಾರ್ದು ಒಂಟೆ ಪೊರ್ತುದಿ ಓಡತ್ತೆ ಅಂಚಾಡು ಸೊ ಇನ್ನು ಕಜ್ಜಿ ಪುಲಾವಡು ದಿತ್ತು ಮೌಲ್ಯಾಗ ಸ್ಕೂಲ್ ಕೊಂಡ್ರೆ ದಾಲ ಕಜ್ಜಿ ಪಿಜ್ಜಿ ಇನ್ನು ಒರಿದಿಲ್ಲಿಜ್ಜಿ ಕೊಡೆದ ಪುರ ಅಂಚ ಇತ್ತೆ ಕಾಂಡೆನೆ ಮಂತದ ಅವಡು ಸೊ ಬೇಗ ಬೇಗ ಮಂತುಗ ಅಂಚ ಐನಿತಲ್ಲಿ ಏನು ನಿಕಡೆ ಶೇರ್ ಅಂತುಗ ಬಂದು ಸೊ ಬಲ್ಲಿ ಸುರುಕಿ ನಾನು ಮುಲ್ಪೊಂಜಿ ಕಷಾಯ ಇದ್ದಿತ್ತೆ ಓ ಕಷಾಯ ಬಂತೆ ಕಷಾಯ ಒಯ್ತ ಬಂಡೆ ಜೀರಿಗೆದ ಕಷಾಯ ಅಂಚನೆ ಒಟ್ಟಿಗೆ ತೊಟ್ಟಿಗೆ ಮೆಂತೆಲ ಬಕ್ಕ ಸೋಂಪುಲ ಮೆಂತೆ ಜೀರಿಗೆ ಕಷಾಯ ಒಟ್ಟಿಗೆ ಕೊದ್ದೆ ಅಂದರೆ ಸೊ ಜೀರಿಗೆ ಹಾಕ್ಕೊಂಡು ಸೋಂಪು ಪಾಡಿನಾಗ ಒಂದು ಏಲಕ್ಕಿಲ್ಲ ಬೂರ್ದು ಐತೊಟ್ಟಿಗೆ ಅಂಚ ಇತ್ತೆ ಆಚೆ ಸರಿ ಕೊದ್ದಿಂದು ಸುಮಾರು ಇತ್ತು ನೀರು ಕೊದಿತಾಡ್ಲಿಕ್ಕೆ ನಾನು ಡೈಲಿ ಇಂಚ ಡೈಲಿ ಅನ್ನತ್ತು ಡೈಲಿ ಕೊರೋನ ಮಿಸ್ ಹಾಕೋದು ಸೊ ಜಾಸ್ತಿ ಅದು ಕಾಂಡು ಇಂಚ ಪರೊಂದು ಇರ್ತದೆ ಕಷಾಯ ಮತ್ತು ವೆಯ್ಟ್ ಲಾಸ್ಗೆಲ್ಲ ಫುಲ್ಲು ಇವಾಗ ಎಡ್ಡೆ ಅದು ಜೀರಿಗೆ ಕಷಾಯ ಮಾಡ್ತಾ ಮೆಂತೆ ಕಷಾಯ ಸ್ಕಿನ್ನಿಲ್ಲ ಇದ್ದೆ ಸೊ ಅಂಚ ಅದು ಏಪಲ ಅವರ ಪರೊಂದು ಇರ್ತದೆ ಈ ಬರ್ಸಲ ಪಕ್ಕ ತುಲೆ ಕಾಂಡಿನ ಜೋರು ಬರ್ಸ ಬರೋನುಂಡು ಈ ಗ್ಲಾಸ್ ಸರಿ ಅಪ್ಪು ಇಂಚ ಪಟ್ಟೊಂಡ್ರೆ ಬೆಚ್ಚ ಪರಿಯರೆ ಸೊ ಸ್ವಲ್ಪ ಕುಕ್ಕಡ್ ನುಪ್ಪುಲ ದೀಯೆ ಅದು ಕೊಡ್ತಾನೆ ಒಂಚೂರು ನುಪ್ಪುಲ ಹಾಪುದು ಸೊ ಇನ್ ಡ್ರಾಪ್ ಸೈಲೆಂಟ್ ಟೈಮ್ ಇತ್ತಾಯಿ ನೈವಾಂಡ್ ಇಂಚ ಟೈಮ್ ಹೋಪುನೊಂದು ಗೊತ್ತು ಸುಮಾರು ಗಂಟೆ ರಪ್ಪ ಬರೀಪುಂಡು ಅಷ್ಟೊಂದು ಕಷಾಯ ಬರೋಣ ಮೆಲಾನಿ ನಾನು ರಪ್ಪ ಒಂಜಿ ಕಜಿಪ್ ಮನ್ಪುವೆ ಸೊ ಬಕ್ಕ ತಿಕ್ಕುವೆ ರಪ್ಪ ಅವನು ಡೈಪಂಡ ಸ್ಕೂಲ್ ಪೋಪಿನ ತುಂಬ ಅವಡತ್ತ ಇದನ್ನು ಒಂಜಿ ಆರಾಮ ಬಕ್ಕ ಮನ್ಪೊಲಿ ಬಟ್ ಬೇಗ ಮಂತ್ನ ರಗಲೇಜ್ಜಿ ಜುರು ಸೊ ಅಂಚ ಅದು ಬಕ್ಕ ಪಂಡ ಬಕ್ಕ ಇಡೀ ದಿನ ಹಾಕೊಂಡು ಅಲ್ಲಿ ಪೋಯಿ ಬಕ್ಕಲ್ಲ ಅಂಚೆ ರಪ್ಪ ಮಂತದ್ದು ಇತ್ತೆ ರೆಡಿ ಮನ್ಪುವೆ ಆಟೇಟ ಬಾಯ್ ಬರ್ಫೆಕ್ಟರಪ್ಪ ಓಕೆ ಇನ್ನೊಂಜಿ ಶೋ ಪೀಸ್ ತುಲೆ ಕುಲೋ ಒಂದು ಫ್ರೀ ಉಪ್ಪುನಾಗ ಮಂತೀನಿ ಎಂಚಾತನ ಪನ್ಲೆ ಕರೆಕ್ಟ್ ಆತಿಜಿ ದಾಯಪಂಡ ದಿತ್ಯ ಮಸ್ತ್ ಲೋಟಿ ಮಂತೊಂದಿತ್ತಲ್ಲ ಮನ್ಪುನಾಗ ಪೇಂಟ್ ಪುರ ಮನ್ಪುನಾಗ ವೆಂಟ ಹೆಚ್ಚು ಮಂತದ ಪುರ ಹಾಲ್ ಮಂದಲ್ ಅಂಚನೆ ಇಂಚನೆ ಟೈಮ್ ಪಾಸ್ ಕುಲೊಂದು ಮಂತೀನಿ ಎನ್ನೊಂಜಿ ಹಾಬಿಂದು ಕುಲೊಂದು ಏಪಂಡಲ್ ಫ್ರೀ ಉಪ್ಪುನಾಗ ಪುರ ಇಂಚ ಮಂತೊಂದಿತ್ತೆ ಬಟ್ ಇಟ್ಟೆ ತಾಯ್ಮಲೆ ಇಜ್ಜಿ ಮನ್ಪೆರೆಲ್ಲ ಪೋಪುಜಿ ಬಟ್ ಮುರಣೊಂಜಿ ಶೋ ಪೀಸ್ ಲಕ ಮಂತೀನಿ ಟೇಬಲ್ ತೀಕ ಬಂದು ಬಟ್ ಈ ಮವು ದಿತ್ಯ ಉಂಡತೆ ಅವಿನ ಸ್ಟೋನ್ ಪುರ ದಕ್ಕದು ಅಂಚಿನ ತಕ್ಕದ ಅವಿನ ಡ್ಯಾಮೇಜ್ ಮಂತ್ ದೀತಲ್ಲ ಸೊ ಅಂಚದು ಅಲ್ಪರ್ದೈತದು ಕೂಡ ಕಿಚನ್ ಡೇಕಂತ ದೀತೆ ಸೊ ಆಲ್ರೆಡಿ ಮನಿ ಪ್ಲ್ಯಾಂಟ್ ಒಂಜಿ ಬಾಟಲ್ ಇತ್ತುಂಡು ಬಟ್ ಒಂದೇನೊಂಜಿ ಕ್ರಿಯೇಟ್ ಮಂತೀನಿ ಕುಲ್ಲೊಂದು ಇಂಚಿನ ಟೈಮ್ ಪಾಸ್ ಎನ್ನ ಒಂಜಿ ಹಾಬಿ ಅಂದೆ ಪನೊಲಿ ತುಂಬರ ಮಸ್ತ್ ಮಂತೊಂದಿತ್ತೆ ಐತೆ ಟೈಮಲ್ಲಿ ಇಜ್ಜಿ ಮನ್ಪೆರ್ಲ ಪೋತಜಿ ಬೊಕ ಸ್ವೀಟ್ದ ಬಾಕ್ಸ್ ಇದ್ನತ ಐತ ಪ್ಲೇಟ್ ಮಿತ್ತದ ಮುಚ್ಚಲ ಅಂದೇತದು ಇಂಚ ಹೋಲ್ ಪುರ ಮಂತದ್ದು ಆ ಮನಿ ಪ್ಲ್ಯಾಂಟ್ ಐನು ಇಂಚ ತಿಕ್ಕದು ಪುರ ಒಂಜಿ ಮಂದೆ ಬೊಕ ನಡುಟ್ ಒಂಜಿ ಲಾಫಿಂಗ್ ಡಾಲ್ ಅಂದಿತ್ತೆ ಸೊ ತುಯ್ಯರೆ ಬಾರಿ ಶೋಕ್ ತೋಜುಂಡು ಎಂಚಾತ್ ನನ್ನ ಪನ್ಲೆ ಕಮೆಂಟ್ ಮನ್ಪುಲಿ ದಿತ್ಯ ಅಲ್ಪ ಪಿದೆ ದಿಯರ್ ಬುಡುಪು ಜಲ್ಪ ಅಂದು ಕೂಡ ಯಾನು ಕಿಚನ್ ಡೇಕಂತ ದೀತೆ ಸೊ ಇಂಚಾತುಂಡು ಸೊ ಇಂಚಾತನ ಪನ್ನೊಂಜಿ ಕಮೆಂಟ್ ಮನ್ಪು ಪನ್ಲೆ ಬಟ್ ಬಾಟಲ್ಗೆ ಕರೆಕ್ಟ್ ಪೇಂಟ್ ಪತ್ತದಜಿ ದಯಪಂಡ ಅವು ಫ್ಯಾಬ್ರಿಕ್ ಪೇಂಟ್ ಈ ಬಾಟಲ್ಗೆ ಪತ್ತೊಂದಿತ್ತಜಿ ಮೌಲ್ಯ ಆಜಿನ ಅಲ್ಪನಾಗ ಎಲ್ಡ್ರಮ್ ದೀಪದೆ ಲಕ್ಕೆರೆ ಆಂಡ ಆಜಿನ ಅಲ್ಪಾಗ ಲಕ್ಕು ನಿಜಲ್ಲ ವೇಲ್ಡ್ರ ಮರೆದೋ ದಿಪ್ಪುಂಡು ಹೋದ್ ಬಂದು ಮನ್ಪುಣಿ ಅನ್ಬೇಕ ಸೊ ಸ್ಟಿಕ್ಕರ್ಲ ಪೋಂಡು ಸೊ ಅಂಚ ಎಲ್ಡ್ರಮ್ ದೀಪುಣು ಬೊಕ್ಕಡೆ ಬಕ್ಕ ಲಕ್ಕು ಜಾರು ಕಜಿಪಾಂಡು ಸೋಯಾಬೀನ್ದ ಸುಕ್ಕ ಮಂತರ ಪೋಯಿನಿ ಆಂಡ ಕೂಡ ಸುಕ್ಕ ಮಂತ ರೆಸ ಬೋಡತ್ತ ಈಗೋಸ್ಕರ ಯಾನ ಡೇಗೆ ಒಂಚೂರು ಗಸಿ ಗಸಿಲ್ಲ ಕನೆ ಮಂತೆ
ಎನ್ನ ಮೌಲ್ಯಗಂತೂ ಸೋಯಾಬೀನ್ ಮಸ್ತ್ ಇಷ್ಟ ಅಂಚ ಸೋಯಾಬೀನ್ ನಿಮ್ಮಂತೆ ತಾರ್ದಿನ್ನಿಗೆ ಭಯಂಕರ ರೇಟ್ ಜಾಸ್ತಿ ಆತಂದು ಅಂಚದು ಒಂಜಿ ಬೊಟ್ಟಲ ವೇಸ್ಟ್ ಮನ್ಪುಲಕ್ಕೆ ಇಜ್ಜಿನ ಸೊ 540 ಮುಟ್ಟ ಆತನಂದು ಸೊ ಲೀಟರ್ಗೆ ಅಂಚ ಪನೊಂದಿತ್ತೀರ ಹಸ್ಬೆಂಡ್ ನಾನು ಏನು ತಾರ್ದೆಣ್ಣೆ ಪಾಡು ಚಾವ ಕಜಿಪು ಒಯ್ಕಲ್ಲ ನಾನು ಯೂಸ್ ಮನ್ಪುಜಿ ತಾರ್ದೆಣ್ಣೆ ರೇಟ್ ಜಾಸ್ತಿ ಆತಂದು ಸೊ ಅಂಚ ತಾರ್ದೆಣ್ಣೆಲ್ಲ ಖಾಲಿ ಆತಂದು ದೋಸೆ ಮನ್ಪುಗ ಪನ್ನಾಗ ತುಲೆ ಇಂಚ ಈಗ ಕನ್ಪವಡು ಮೊನ್ನೆ ಸ್ಕೂಲು ಬಿಡ್ದು ಪೋನ ಕಂಡ್ರೆ ಪನೋಡು ನಾನು ಸೊ ತಲೆಗೆ ತಕ್ಕ ಒಂಟೆಲೆ ಇಂಚ ಸೀಂಟೊಂದುಲ್ಲ ಇತ್ತೆ ಎಣ್ಣೆನು ಇಂಚ ಇನ್ನೊಂದು ಬೊಟ್ಟ ರೀನೆಟ ಕಾಪುಡು ಗಂಟೆ 7 ಮೌಲ್ಯನ ಯೂನಿಫಾರ್ಮ್ ಚೇಂಜ್ ಶುಕ್ರವಾರ ಕಪ್ಸ್ ಆ್ಯಂಡ್ ಬುಲ್ಬುಲ್ಗೆ ವರ್ಷ ಬಂದಿನಿ ಕ್ಲಾಸ್ ಮಾತ್ರ ಕತ್ತಲೆ ಬಾರ್ದು ಮುಖಂಟು ಫೋನ್ ಕತ್ತಲೇನು ತಿನ್ನು ಕೊಡುದಿಲ್ಲ ಅಲ್ಪ ಅಂಚ ಸೊ ಪೂರ ಬೇಲೆ ಆಡು ಮಾರೆ ನನ್ನ ಒಂಜಿ ದೋಸೆ ಮಂತು ಕೊರೋಡು ಮನೆಗೆ ಕಡೆಗ ಬಕ್ಕ ಆತುಜಿ ಅಟ್ಟದೊಚ್ಚರೆ ಮಾತುಂಡು ನಾನು ಶುಕ್ರವಾರ ಅಂಚ ಕಾಂಡೆ ಒಂಚೂರು ಬೇಗ ಮಂದರುಂಡು ಅರ್ಧದೊಚ್ಚಿನ ಬರ ಬಕ್ಕ ಜಡ ಆರಾಮ ಮಂದರಿ ಸೊ ಮೂಕು ಒಂಜಿ ಕಿರ್ಮುನೆಟ್ಟು ಮಾರೆ ಏರಿಗೆ ಪ್ರಾಬ್ಲಮ್ ಉಂಡು ಮಾರೆ ಕಣ್ಣು ಕಾಣೆ ಕಾಂಡೆ ಮೂಕು ಒಂಜಿ ಒಲಾಂಡ ಸುತ್ತ ಮಂದಿ ದೀಕಂದಾಪು ಸೊ ಆತು ಜೋಡು ಕಿರ್ಮುಂದು ಅದಾಡು ಬೇಲಂತ ಒಂದು ಉಪ್ಪು ನಾವು ಕಿರ್ಮುಂದು ಉಪ್ಪು ಓಕೆ ಇದಾಡೋದಿಲ್ಲ ಮೇಡಮ್ ಕಜಿಪ್ ಸರಿ ಆಯ್ತನಾ ಕಜಿಪ್ಪು ಅವ್ರಿಗೆ ಕೆಂಚ ಮಂತನಲ್ಲ ಹಾಕುನದ ಯೂನಿವರ್ಸರಿ ಓನಗಲ ವರ್ಷ ಓಕೆ ಮೌಲ್ಯ ಸ್ಕೂಲ್ ಪೋಯಲು ಸೊ ಪ್ರತಿ ಶುಕ್ರವಾರ ಎಲ್ಲ ಮಾತ ತೆಕ್ಕುನು ಪಂಡ ಶುಕ್ರವಾರ ಗುರುವಾರ ಪೂರ ದೇವಿಯನ್ನು ಭಾಜನ ಮತ್ತೊಂದು ಪೂರ ತೆಕ್ಕುವ ಅಂಚ ಸೊ ನೀನು ಒಂಜಿ ತೆಕ್ಕು ಬಕ್ಕ ಅರ್ತಿದ್ದು ಒಚ್ಚರೆ ಮಾತುಂಡು ಅಡಿಗೆ ಏನು ಕಂಪ್ಲೀಟ್ ಬೇಲೆ ಹಾಕೊಂಡ ಕೊಂಚ ಅರ್ಧರೆ ಸೊ ಅಡಿಗೆ ಆಂಡು ಇಲ್ಲಿ ಬೇಗ ಬೇಗ ಚಟಪಟ ಬೇಗ ರಪ್ಪ ಬೇಲೆ ಅಂಡ್ ಖುಷಿ ಹಾಕೊಂಡು ಅಂತ ಆರಾಮ ಫುಲ್ಲು ನೀ ಬಕ್ಕ ಈಗ ಮುಗಿಸಿ ಬೇಳೆ ಕೋಡೆ ಗುರುವಾರ ಸಾಯಿಬಾಬಾನ ಪೂಜೆ ಅಂಚ ಸೊ ಗುರುವಾರ ಒಂದು ಸ್ಪೆಷಲ್ ಅಕ್ಕ ಶುಕ್ರವಾರ ಅಂಚ ಗುರುವಾರ ಶುಕ್ರವಾರ ಪೂರಲ ಇನ್ನು ಹಸ್ಬೆಂಡ್ನ ಪುರ ಕೆಲವು ಉಂಡ ಮುಲ್ಪ ಅಂಚಿನ ಪೂರ ಉಂಡು ಅರ್ನ ಪುರ ಕೆಲವು ಒಂದು ಪೂರ ಉಂಡತಿ ಬಾಲೆ ಕೈ ಪಾರ್ದು ಮುಲ್ಪ ದಿತ್ಯ ಕೈ ಪಾರ್ದು ಅಂಚಿ ಪುರ ಮನ್ಪುನಲ್ಲಿ ಸೊ ಕೆಕ್ಕುಂಡತ ಪೂರ ದೊಪ್ಪುನ ಅಲ್ಲಿ ಅಂಚ ಇದು ಗುರುವಾರ ಶುಕ್ರವಾರ ನಿಂದೇನು ದೆಕ್ಕುಜಿ ದೇಪಣ್ಣ ಅಡಿತ ಪ್ಲೇಟ್ ಉಪ್ಪಡ ಅಂತ ಅಂತೀರ ಅದು ಗುರುವಾರ ಮಾತ್ರ ದೊಪ್ಪುನು ಬಕ್ಕ ಪ್ರತಿ ಒಂಜಿಲ ದೆಕ್ಕುವ ಸೊ ಪೂರ ಇದನ್ನು ಪೂರ ದೆಕ್ಕುವ ಇದು ದೆಕ್ಕರುಂಡು ರಪ್ಪ ದೆಕ್ಕದು ಅರ್ಧ ವಚ್ಚಿದು ಬಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ಸುವೆ
ಇಲ್ಲಿ ಬಂಗಾರು ಇಲ್ಲಿ ಹಾಯ್ ಮನ್ಪುಲೆ ಎಂಚ ಹಾಯ್ ಮನ್ಪುಲೆ ಅಪ್ಪು ಹಾಯ್ ಮನ್ಪುಲೆ ಹಾಯ್ ವಾ ಇತ್ತೆ ಅನ್ ಕೂಡ ಬೈಯರ್ದಾಗ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಕಾಂಡೆದ ವ್ಲಾಗ್ ನಡೆಗಿ ಬಕ್ಕ ಮನ್ಪೆರ ಪೋಜಿ ಸೊ ಬಕ್ಕ ದಾಲೆ ಇಜ್ಜತ ಬಕ್ಕ ಎಲ್ಲೆಲ್ಲೆ ಬೇಲೆ ಮಾತು ಇತ್ತು ನಿಲ್ಲಡವೆಂತ ಆದ ಮನ್ಪು ಅಂಚಾದಿತ್ತೆ ಮೌಲ್ಯ ಸ್ಕೂಲ್ ಹೊಡೆದು ಬತ್ತಿನಟ ಕಾತೀನಿ ಸೊ ಮೊಲ್ಲ ಒಂಜಿ ಕಾಯಿನ್ ಬಾಕ್ಸ್ ಉಂಡು ಅವು ಫುಲ್ ಆತು ನನಗೆ ಅವೇನಿತ್ತೆ ಓಪನ್ ಮನ್ಪುಡಿಗೆ ಏತುಂಡು ಬಂದು ಯಾನ್ ಪಂಡೆ ಅವಂಚೆ ಉಪ್ಪಡು ಬೇತೆ ಬಾಕ್ಸ್ ಕೂಡ ಕಂತದ ಅವೇನು ಕಂಟಿನ್ಯೂ ಮನ್ಪು ಕಂದು ಬೊರ್ಚೆಗೆ ಅವೇನು ಕೊಡತದು ಸೊ ಐಟಿ ಏತುಂಡು ಬಂದಿತ್ತೆ ಕೌಂಟ್ ಮನ್ಪುಡಿಗೆ ಅಂಚೆ ಮುರಾಣಿ ಸ್ಟಾರ್ಟ್ ಮಂದಲ್ಲ ಅವೇನು ಓಪನ್ ಮನ್ಪುಗ ಅಂಚೈತೆ ಓಪನ್ ಅಂತಂದುಲ್ಲ ತೂಕ ಏತುಂಡು ಬಂದು ಸೊ ಅವನ್ ಪತ್ತು ನೋಡೆ ಪೋಯ್ಯ ಕಾಸನ್ ಪತ್ತು ನೋಡೆ ಪೋಯ್ ಬಕ್ಕ ಅಂಗಡಿಗೆ ಪೋಯ್ ಅಂಗಡಿಗೆ ಕಾಯಿನ್ ಕೊಡ್ದು ನೋಟ್ ಕನ್ಕನ ಬಕ್ಕಡೆ ಅವಲ್ಲನೆ ಅಲೆಗ್ ಅವೇನು ಚಿಲ್ಲರ್ ಇತ್ತೆ ಅಂಗಡಿಗೆ ಮಿನಿ ಕೊಡ್ದು ಅವೇನು ಮಿನಿ ನೋಟ್ ಮನ್ಪೋಡು ಸೊ ಅವೇನು ಬಕ್ ಕೂಡ ಅವೇನು ಅಂಚೆನೆ ಅಲ್ಲಿ ಸೇವ್ ಮನ್ಪೋಲು ಸೊ ಅಂಚ ಕುಡಂಚೆ ಕಾಯಿನ್ ಬಾಕ್ಸ್ ಆಯ್ತು ಕನ್ನೋಡು ಯಾಪನ್ ನಾವೇನು ಓಪನ್ ಅನ್ಪೋಚೆ ನಾಡೆ ಇಟ್ಟು ನೋಟು ಮಾತ ಕೆಲವು ಪಾರ್ದು ಸೊ ಅವು ಆಲಾದು ಉಪ್ಪುಂಡಾತು ದಾದಾಂಡ ಲೈಟ್ ಅವು ಪಂಡ್ರಬ್ದು ನೋಟು ಪೂರ ಕುಂಬ ಉಪ್ಪಿತ್ತೆ ಐಕೆ ಓಪನ್ ಮಂತದ್ದು ಕಾಯಿನ್ ಪೂರ ಕೊಡ್ದು ತೂಕ ಇಂಚೊಂಡು ಬಂದು ಬಕ್ಕ ಅವೇನು ಐತ ನೋಟು ಕಂತದ್ದು ಬಕ್ಕ ಅವೇನು ದಿಟ್ಟದಿಲ್ಲ ಅಂತ ಪನ್ಪಿನಿತೆ ಅಂಚ ಪುಡಪಗ ಪಂದು ಸೊ ಕನ್ನಯ್ಯ ಓಲುಂಡು ಪಿದೈ ಪೋಡ ಕೂಡ ಅಂಚ ಅವೇನೊಂದು ಓಪನ್ ಮನ್ಪಗ ತೂಕ ಏತುಂಡು ಬಂದು ಸೊ ಹೆಂಗನ ಮೌಲ್ ದಿತ್ಯ ರೆಡಿ ಆತಲಿತೆ ಮುಲ್ಪ ದಾದನ ಬೇಲೆ ಉಂಡು ಬಂದು ಗೊತ್ತಾತಂಡು ಅಂಚೈತೆ ಬುಡ್ಲಕಾನೆ ಸೊ ನಮ್ಮ ದಿತ್ಯಗಳ ಗೊತ್ತುಂಡು ಕಾಯಿನ್ ಕೊರ್ಲಕನೆ ರಪ್ಪ ಬೋದ ಬಾಕ್ಸ್ ಪೋದು ಪಾಡೊಂದು ಇತ್ತಲು ಅಂಚೈತೆ ಫುಲ್ ಆತಂದು ಓ ಎತ್ತು ದುನ್ನೊಂಡು ಕೆಜಿ ಅಂದದ ಒಂಚ ಒಂದು ಫುಲ್ ಆತಂದೆ ತೋಜುಂಡ ಫುಲ್ ಆತಂಡು ಐತೆ ಓಪನ್ ಮಾಡ್ತದ ಹೆಂಗೊಂದೇನು ಬೇಜಾರಾಪಿನಿ ಮಾರಿ ಕಾಯಿನ್ ಬಾಕ್ಸನ್ನು ಪುಡಪೆರೇನೆ ಇಂಚೆನು ಉಪ್ಪಡು ಬಂದು ಬಟ್ ಐಟ್ ಅಲ್ಲಿ ಹೊರ ಅಲ್ಲಿಗೆ ಓಪನ್ ಅನ್ ಬಂದು ದಾತಂಡು ಸೊ ಓಪನ್ ಮನ್ಪುಗ ಅಂಚ ಒಲೆಂತ ಒಲೆ ಮಿತ್ತು ಬತ್ತು ಕುಲ್ದಿ ಸ್ವಲ್ಪ ಅಲ್ಲ ಮೂಕೊಚ್ಚಿ ಅವು ಕುಂಟುಕನ ಕೈ ಪರ ನಡುಕು ಪಾಡುಚಿ ನಾನು ಎಂಚ ಓಪನ್ ಅನ್ಕೊಂಡು ನೆತ್ತ ಕವರ್ ಮುಳ್ಪಾರ್ದುಂಡು ಇದೇನು ಓಪನ್ ಆಗ್ತದೆ ಅಲ್ಲೇ ಕಾಯಿನ್ ಕೊರಿಗೆ ಕಾಯಿನ್ ಅಂಚತ್ತೆ ನೆಕ್ ವೆರಿ ಗುಡ್ ಕಾಯಿನ್ ಲ ಸಾರಿ ಫಿಟ್ ಆಪುಜಿನೆ ಫುಲ್ ಅದರದ ತೂಕ ಏತಮ್ಮ ಸೈಡ್ ಬುಕ್ ಐತ 90% ಎನ್ನ ನೋ 90% ಓಲು ಯಾನ್ ಏತ್ ಪಾರ್ದೆ ಐಕು 70% ಪಪ್ಪ ನಾ ರೇಪಲ ಕಾಯಿನ್ ಕಂತ ಒಂಜಿ ಕಾಯಿನ್ ನನ್ನಲ್ಲ ಅಲ್ಪನೆ ಉಂಡು ಯಾನ್ ಏತ್ ಪಾರ್ದೆ ನೋಟ್ ಮಾತಿತ್ತಿನ ಯಾನೇ ಪಾರ್ದಿನ ಓಹೋ ನೋಟ್ ಓಹೋ ಅಪ್ಪು ಅಲ್ಲ wait 3 2 1 and start ಅಲ್ಲ 100 ನೋಟ್ ಯಬ್ಬಾ ಒಂದು ನೋಟ್ ಆತಿಂದುಲಗೆ ನೋಟ್ ಪೂರ ಆಲಾತು ಇದೆ ದಾಚಿಂತು ಐಕೆ ನೋಟ್ ಪಾಡ್ರೆ ಬಲ್ಲಿ ಬಂತೀನಿ ಕುಡಂಜುಂಡು ನೋಟು ಹಾ ಪಾತಿದಿ ನಾವು ಮಾತಾಡಲಾತ ನೋಟ್ ಫುಲ್ ವೇಸ್ಟ್ ಆತನ ನೋಟ್ ಇಂದು ಪೋವಂದು ನಾನು ತುಂಬ ಆತನ ಹೈಯೆಸ್ಟ್ ಉಪ್ಪನೇ 5 ರೂಪಾಯಿ ಈಗ 5 ರೂಪಾಯಿ ಮಸ್ತ್ ಉಂಟು ಕಾಯಿನ್ ಮನ್ಪು
ಓಕೆ ಕೌಂಟಿಂಗ್ ಅವನುಂಡು ನನ್ನ ಪೂರ ನನ್ನೆಲ್ಲ ಉಂಡು ಇದು ಪೆಜ್ಜರೆ ತುಲಿ ಪೂರ ಲೈನ್ ಹಿಡಿದೀತ ಏತೆ ತುಂಡು ಪ್ರಪಂಡದು ಸೊ 1 ರೂಪಾಯಿದ 10 ರೂಪಾಯಿದ 2 ರೂಪಾಯಿದ 5 ರೂಪಾಯಿದ ಸೊ 20 rupees da 20 rupees ಸೊ ತೂಕ ನನ್ನ ಲಾಸ್ಟ್ ಕೂಡ ವಿಡಿಯೋ ತೂಲೆ ಏತುಂಡು ಪನ್ಪೆ ಚಿಲ್ಲರೆ ವ್ಯಾಪಾರಿಗಳು ಸೊ ನೆಟ್ 2 ರೂಪಾಯಿಲದೇ ಇದೆ ಇದು 1 ರೂಪಾಯಿದ ಕಾಯಿನ್ ಮಾತ ಇದು 10 ರೂಪೀಸ್ದ ಇದು 2 ರೂಪಾಯಿದ 9 ರೂಪಾಯಿದ ಸೊ ಮುಲ್ಪ ಇದು ಡಿವೈಡ್ ಮಂದ ನನ್ನ ಅಕೌಂಟ್ ಮನ್ಪಗೆ ಏತೆ ತುಂಡು ಬಂದು ಸೊ ನೋಟು ತುಲೆಗೆ ಆತೀನಿ ನೋಟದ ಅವಸ್ಥೆ ತುಲೆ ನೋಟು ಪಾಡ್ರೆ ಬಂದಿತ್ತು ಬಂದು ಒಂದು ಆತು 4 ಓಕೆ ಕಾಯಿನ್ ಪೂರ ಕೌಂಟ್ ಮಂದಾಂಡು ಏತೆ ತುಂಡು ಬಂದು ತುಲೆ ಬರದೀತ ನಾನು ಟೋಟಲ್ ಕೌಂಟ್ ಮನ್ಕೊಡು ಸೊ ಎಂಕ್ ಕಣ್ಣು ಪೂರ ಒಂದುಂಟು ಮಾರೆ ಕೌಂಟ್ ಮನ್ಪುನಾವೆ ಅಂತೈತೆ ಏತುಂಟು ತೂಕ 1000 plus ate 320 plus 20 yeah plus 20 850 plus 458 plus 234 320 plus 20 plus 850 plus 458 234 1882 ಉಂಡು ಮೌಲ್ಯ ಪನ್ಪಿನ ಕಡ್ ಕೌಂಟ್ ಅನ್ನಾಗ 100 ಪ್ಲಸ್ ಉಪ್ಪತ್ತೆ 100 ರುಪೀಸ್ ಜಾಸ್ತಿ ಉಪ್ಪತ್ತಿಗೆ 1882 ರುಪೀಸ್ ಉಂಡು ಸೊ 2000 ಆಂಡಲ ರೌಂಡ್ ಫಿಗರ್ ಇತ್ತು ಸೊ 1882 ಕೊಯ್ ನಮ್ಮ 2000 actually round figure 1882 ಉಂಡು ಟೋಟಲ್ bag ಸೊ ಒಂದು ಪೂರ ಬೇತೆ ಬೇತೆ ಕವರ್ಡ್ ಪಾರ್ದಿಲ್ಲ ನನ್ನವರ ಕೌಂಟ್ ಮನ್ಪುಲ ಕಾಪನ ಬರ್ಚು ಕೊಟ್ಟಿಗೆ ಒಂದು ದೊಪ್ಪರ ದೇಕಂಡ ತುಂಬಾ ಕಟನ್ ಮಟ್ಟಿಗೆ ಒಂದು ಕಡ ಮಿಕ್ಸ್ ಅನ್ಕೋತೀನಿ ಸ್ವಲ್ಪ ಸೊ ನಾನೊಂದೇನು ಪೂರ ಬೇತೆ ಬೇತೆ ಮಂತದ್ದು ಬಾಸ್ ಡಕ್ಕೆ ನೋಡು ಬಾಸ್ ಬರ್ತಾರೆ ಅದು ಆರ್ಮಿಗೆ ನೋಟ್ ಮನ್ಪುವರೆ ಗೊತ್ತುಜಿ ಉಪ್ಪಡಕ್ಕೆ ಏನವ ದಾದನ್ ಪಡದು ಸೊ ಉಪ್ಪಡ ಪಂಡ ಅಂಚನೆ ದೀಪನು ಕೂಡ ಒಂದು ತುಲಿ ಐನಿ ಬಾಕ್ಸ್ ಗುದ್ದು ಭಾರಿ ಗಟ್ಟಿ ಉಂಡು ಅಂಚ ಓಕೆ ಸೊ ಇನ್ನಿದ್ದ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪುವೆ ಈ ವಿಡಿಯೋ ಇಷ್ಟ ಆಡೋದು ಲೈಕ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ವೆ ಬಾಯ್ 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 ಒಂಚೂರು ಓಪನ್ ಆಗ ಮುಲ್ಪ ತಾಗಂಡು bye ಓಕೆ ಬಾಯ್ bye bye